ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 28/7/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಚೋಕ್ಲೆ ಮಾತೆರಗ್ಲೆ ಕುಶಿತ ಸಮಾಚಾರನು ತೆರಿಪಲೆ. ಇತೆ ಕೂಡ ವಿಶ್ವಡು ಶಾಂತಿ ಸ್ಥಾಪನೆಯ ಒಂದುಂಡು. ಒಂಜಿ ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಮಲ್ಪೆರ ಬಾಬಾ ವೈದ್ಯರು. ಪ್ರಶ್ನೆ: ನಿಕ್ಲು ಜೋಕ್ಲೆಗ್ ಕುಡ ಕುಡ ನೆನಪೊಪ್ಪನ ಸೂಚನೆ ದಯಗು ಕೊರಡಾಪುಂಡು? ಉತ್ತರ: ದಯಪಂಡ ಸದಾ ಆರೋಗ್ಯವಂತಿರ್ಬಕ ಸದಾ ಪಾವನಾಯರೆ ಪುನನೇ ನೆನಪು ಆಯ್ನೆರ್ದವರ ಸಮಯ ತಿಕ್ಕಿನ ತಿಕ್ಕಿನಪ್ಪಗ ಮಾತ ನೆನಪುಡೊಪ್ಪುಲೆ. ಬೊಲ್ಪುಗು ಬೇಗ ಮೀದು ಏಕಾಂತೊಡು ತಿರುಗುಳೆ ಇಜ್ಜೆ ನೆನಪುಡು ಕುಲ್ಲುಲೆ. ಮುಲ್ಪ ಅಂತೂ ಸಂಪಾದನೆ ಸಂಪಾದನೆ ಉಂಡು. ನೆನಪುಡ್ದೆ ವಿಶ್ವದ ಮಾಲೀಕ ಆದು ಬುಡ್ಪಾರು. ಓಂ ಶಾಂತಿ. ಮಧುರ ಜೋಕುಲೆಗ್ ತೆರಿದು ಈ ಸಮಯಡು ಮಾತೆರ್ಲ ವಿಶ್ವದ ಶಾಂತಿನ ಇಷ್ಟ ಮಲ್ಪೆರು. ವಿಶ್ವಡು ಶಾಂತಿ ಎಂಚ ಸ್ಥಾಪನೆಯಾಪುಂಡು ಪಂದ್ ಕೇನೊಂದುಪ್ಪೆರು. ಆಂಡ ವಿಶ್ವಡು ಶಾಂತಿ ಏಪ ಇತ್ತುಂಡು ಐನಿತ್ತೆ ಕೂಡ ಇಷ್ಟ ಮಲ್ಪುವೆ ಪನ್ಪುನೇನು ಏರ್ಲ ತೆರಿಯೊಂದಿಜೆರು. ನಿಕುಲು ಜೋಕ್ಲೆ ತೆರಿಯೊಂದರು ಈ ಲಕ್ಷ್ಮೀನಾರಾಯಣ ರೂಪನಾಗ ವಿಶ್ವಡು ಸಂಪೂರ್ಣ ಶಾಂತಿ ಇತ್ತುಂಡು. ಐನೆರ್ದವರನೆ ಇಡೆ ಮುಟ್ಟಗ್ಲ ಸಹ ಲಕ್ಷ್ಮೀನಾರಾಯಣರ್ನ ಮಂದಿರನು ಕಟ್ಟವೊಂದುಪ್ಪೆರು. ನಿಕುಲು ಎರೆಗಾಂಡಲ ಇಂದೆನ ತೆರಿಪಾವಲಿ. ವಿಶ್ವಡು 5000 ವರ್ಷದ ಸುರುಕಿ ಶಾಂತಿ ಇತ್ತುಂಡು. ಇತ್ತೆ ಕೂಡ ಸ್ಥಾಪನೆಯಾವೊಂದುಂಡು. ಏರು ಸ್ಥಾಪನೆ ಮಲ್ಪೆರು ಇಂದು ಮನುಷ್ಯರಿಗೆ ಗೊತ್ತಿಜ್ಜಿ. ನಿಕುಲು ಜೋಕ್ಲೆಗ್ ಬಾಬಾ ತೆರಿಪದೇರು. ಇಂದೆಲ್ಲ ನಿಕುಲು ಏರೆಗ್ ಬೋಡಾಂಡಲ ತೆರಿಪಾವಲಿ. ನಿಕುಲು ಬರೆಯರೆ ಸಾಧ್ಯ ಆಂಡ ಇಡೆ ಮುಟ್ಟಗ್ಲ ಐನು ಬರೆಯರೆ ಏರೆಗ್ಲ ಧೈರ್ಯ ಇಜ್ಜಿ. ಪತ್ರಿಕೆಡ್ಲ ಈ ಶಬ್ದನು ಕೇನ್ವೆರು. ವಿಶ್ವಡು ಮಾತೆರ್ಲ ಶಾಂತಿ ಬೋಡು ಪನ್ಪುನ ವಿಷಯನು ಪತ್ರಿಕೆಡ್ಲ ತೂಪೆರು. ಲಡೈ ಇಂಚಿನಾನಗ ಮನುಷ್ಯರು ವಿಶ್ವ ಶಾಂತಿಗಾದ ಯಜ್ಞನು ರಚನೆ ಮಲ್ಪೆರು. ಆಂಡ ವಾ ಯಜ್ಞ? ರುದ್ರ ಯಜ್ಞನು ರಚನೆ ಮಲ್ಪೆರು. ಇತ್ತೆ ಜೋಕುಲ್ಲ ತೆರಿಯೊಂತೆರಿ ಸಮಯಡು ವಾ ಬಾಬಗ್ ರುದ್ರ ಶಿವ ಪಂದುಲ ಪನುಡಾಪುಂಡು ಆರೇ ಜ್ಞಾನ ಯಜ್ಞನು ರಚನೆ ಮಲ್ಪೆರು. ವಿಶ್ವಡು ಶಾಂತಿ ಇತ್ತ ಸ್ಥಾಪನೆಯ ಒಂದುಂಡು. ಸತ್ಯಯುಗ ಹೊಸ ಪ್ರಪಂಚ ಒಲ್ಪ ಶಾಂತಿ ಇತ್ತುಂಡು. ಅಲ್ಪ ರಾಜ್ಯ ಮಲ್ಪುನಕುಲು ಅವಶ್ಯವಾದುಲ್ಲೆರು. ವಿಶ್ವಡು ಶಾಂತಿ ಸ್ಥಾಪನೆ ಅವಡು ಪಂದು ನಿರಾಕಾರಿ ಪ್ರಪಂಚಗಾದ ಪನ್ಪುಜೆರು. ಅಲ್ಪಂತು ಶಾಂತಿ ಶಾಂತಿ ಇಪ್ಪುಂಡು. ವಿಶ್ವ ಮನುಷ್ಯರ್ನಾದುಂಡು. ನಿರಾಕಾರಿ ಪ್ರಪಂಚಗು ವಿಶ್ವ ಬಂದು ಪನ್ಪುಜೆರು. ಅವು ಶಾಂತಿಧಾಮವಾದುಂಡು. ಬಾಬಾ ಕುಡ ಕುಡ ತೆರಿಪವರು ವಿಶ್ವಡು ಶಾಂತಿ ಎಂಚೆತ್ತುಂಡು ಇತ್ತೆ ಕುಡ ಎಂಚ ಸ್ಥಾಪನೆಯ ಒಂದುಂಡು ಪನ್ಪುನೆ ತೆರಿಪವನ ಮಸ್ತ್ ಸಹಜಾದುಂಡು. ಭಾರತಡು ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ರಾಜ್ಯೊಪ್ಪುನಗ ಎಡ್ಡೆ ಧರ್ಮ ಇತ್ತುಂಡು. ವಿಶ್ವಡು ಶಾಂತಿ ಇತ್ತುಂಡು. ಇದು ಮಸ್ತ್ ಸಹಜವಾದ ತೆರಿಪವನ ಬೊಕ್ಕ ಬರೆಪುನ ಪಾತೆರಾದುಂಡು. ಮಲ್ಲ ಮಲ್ಲ ಮಂದಿರನು ಕಟ್ಟವನಕ್ಲೆಗ್ಲ ಸಹ ನಿಕುಲು ಬರೆದು ಕಡಪುಡ್ಲೆ. ಇನಿಕ್ 5000 ವರ್ಷದ ಸುರುಕಿ ದೇವಿ ದೇವತೆಲ ರಾಜ್ಯ ಉಪ್ಪುನಗ ವಿಶ್ವಡು ಶಾಂತಿ ಇತ್ತುಂಡು. ಮೊಕಲನೆ ಮಂದಿರನು ನಿಕುಲು ಕಟ್ಟವರು. ಭಾರತಡೆ ಮೊಕಲನ ರಾಜ್ಯ ಇತ್ತುಂಡು. ಅಪಗ ಬೊಕ್ಕ ಒವ್ವೆ ರಾಜ್ಯ ಇಜ್ಜಂಡು. ಇಂದು ಅಂತೂ ಸಹಜವಾದುಂಡು. ಬೊಕ್ಕ ಬುದ್ಧಿವಂತಿಕೆ ಪಾತೆರಾದುಂಡು. ಡ್ರಾಮಾನುಸಾರ ದುಂಬು ಪೊಯ್ಲೆಕನೆ ಮಾತೆರ್ಲ ತೆರಿಯುನೆರು. ನಿಕುಲು ಈ ಕುಶಿತ ಸಮಾಚಾರನು ಮಾತೆರೆಗ್ಲ ತೆರಿಪಲೆ. ಪೊರ್ಲಾಯಿನ ಕಾರ್ಡ್ ಮುದ್ರಣ ಮಲ್ಪೊಲಿ. ಇನಿಕ್ 5000 ವರ್ಷದ ಸುರುಕುಲ ವಿಶ್ವಡು ಶಾಂತಿ ಇತ್ತುಂಡು. ಏಪ ಪೊಸ ಪ್ರಪಂಚ ಪೊಸ ಭಾರತ ಆದಿತ್ತುಂಡು. ಲಕ್ಷ್ಮೀ ನಾರಾಯಣರ್ನ ರಾಜ್ಯ ಇತ್ತುಂಡು. ಈತ ವಿಶ್ವಡು ಶಾಂತಿ ಸ್ಥಾಪನೆಯ ಒಂದುಂಡು. ಈ ಪಾತೆರನು ಸ್ಮರಣೆ ಮಲ್ತುಂಡಲ ಸಹ ನಿಕುಲು ಜೋಕ್ಲೆಗ್ ಮಸ್ತ್ ಖುಷಿ ಆಪುಂಡು. ನಿಕ್ಲೆ ತೆರಿದುಂಡು ಬಾಬಾನು ನೆನಪು ಮಲ್ಪುನೆಟ್ಟೆ ಎಂಕುಲು ವಿಶ್ವದ ಮಾಲೀಕ ಆವೊಂದುಲ್ಲ. ಮಾತಲ ನಿಕುಲು ಜೋಕುಲ್ನ ಪುರುಷಾರ್ಥದ ಮಿತ್ತ ಆಧಾರಿತವಾದುಂಡು. ಬಾಬಾ ತೀರ್ಪೇರು ಸಮಯ ತಿಕ್ಕಂಡ ಯಾವು ಬಾಬಾನ ನೆನಪುಡುಪ್ಪುಲೆ. ಬೊಲ್ಪುಗು ಮೀದು ಇಂಚ ಮುಗಿತದು ಏಕಾಂತೊಡು ಕುಲ್ದು ತಿರುಗುಲೆ ಇಜ್ಜೆ ಕುಲ್ದು ನೆನಪು ಮಲ್ಪುಲೆ. ಮುಲ್ಪಂತು ಸಂಪಾದನೆ ಮಲ್ಪೊಡಾಪುಂಡು. ಸದಾ ಆರೋಗ್ಯವಂತಿರು ಬೊಕ್ಕ ಸದಾ ಪಾವನಾಯರ ಉಪ್ಪುನನೆ ನೆನಪು. ಮುಲ್ಪ ಭಲೆ ಸನ್ಯಾಸಿಲು ಪವಿತ್ರರುಲ್ಲಿರ ಆಂಡಲ ಸಹ ಅವಶ್ಯವಾದ ರೋಗಿಯಾದುಪ್ಪೆರು. ಇಂದು ರೋಗಿಲ್ನ ಪ್ರಪಂಚವಾದುಂಡು. ಸತ್ಯಯುಗ ನಿರೋಗಿ ಪ್ರಪಂಚವಾದುಂಡು. ಇಂದೆಲ್ಲ ನಿಕುಲು ತೆರಿಯೊಂದರು. ಸ್ವರ್ಗಡು ಮಾತೆರ್ಲ ನಿರೋಗಿಯಾದುಪ್ಪೆರು ಪಂದು ಪ್ರಪಂಚಡು ಏರೆಗ್ ದಾದ ಗೊತ್ತು. ಸ್ವರ್ಗ ಪಂದು ಒಯ್ಕ್ ಪನೊಡಾಪುಂಡು ಪನ್ಪುನವು ಏರೆಗ್ಲ ತೆರಿದಿಜ್ಜಿ. ನಿಕುಲು ಇತ್ತೆ ತೆರಿಯೊಂದರು. ಬಾಬಾ ತೆರಿಪವರು. ಏರೆ ತಿಕ್ಕುಂಡಲ ಸಹ ನಿಕುಲು ತೆರಿಪದು ಕೊರ್ಲೆ. ಏರಾಂಡಲ ನಿಕ್ಲೆನ್ ರಾಜರಾಣಿ ಪಂದು ಲೆತೊನೊಲಿ. ಆಂಡ ಮುಲ್ಪಂತು ರಾಜರಾಣಿಯರು ಇಜ್ಜೆರು. ಅಕ್ಲೆಗ್ ಪನ್ಲೆ ನಿಕುಲು ಇತ್ತೆ ರಾಜರಾಣಿಯರಂತು ಅತ್ತ್. ಇಂದೆನ್ ಬುದ್ಧಿರ್ದ್ ದೆತ್ತ್ ಪಾಡ್ಲೆ. ದಯಪಂಡ ರಾಜರಾಣಿ ಇತ್ತುಂಡಲ ಸಹ ರಾಜಧಾನಿ ಇಜ್ಜಿ. ಮಹಾರಾಜ ಮಹಾರಾಣಿ ಶ್ರೀ ಲಕ್ಷ್ಮೀ ನಾರಾಯಣರ್ನ ರಾಜಧಾನಿ ಅಂತೂ ಇತ್ತೆ ಸ್ಥಾಪನೆಯಾವೊಂದುಂಡು. ಆಯ್ನೆರ್ದವರ ಅವಶ್ಯವಾದ ಮುಲ್ಪ ಒವ್ವೆ ರಾಜರಾಣಿ ಬೋಡುಂದಿಜ್ಜಿ. ಎಂಕುಲು ರಾಜರಾಣಿಯಾದಿತ್ತ ಪನ್ಪುನೆಲ್ಲ ಸಹ ಮರೆತು ಬುಡ್ಲೆ. ಸಾಧಾರಣ ಮನುಷ್ಯರ್ನ ತರಹ ನಡಪುಲೆ. ಮೊಕಲ್ನ ಕೈತಲ್ ಸಹ ಬಂಗಾರ ಬೊಳ್ಳಿಯ ಕಾಸು ಇಂಚಿನ ಉಪ್ಪುಂಡತ್ತೆ. ಇತ್ತೆ ನಿಯಮ ಬದಲಾವೊಂದುಂಡು. ಮೊಕಲ್ನ ಕೈತಲ್ ಉಪ್ಪುನ ಮಾತೆಲ್ಲ ಸರ್ಕಾರ ದೇತನುಂಡು. ಐದು ಬೊಕ್ಕ ಸಾಮಾನ್ಯ ಮನುಷ್ಯರ್ಲ ಕಾದು ಬುಡ್ಪೆರ್. ಈ ಬುದ್ಧಿವಂತಿಕೆನ್ ರಚನೆ ಮಲ್ತುದೆರ್. ಕೆಲವೆರ್ ಮಣ್ಣು ಪಾಲಾದುಪ್ಪುಂಡು, ಕೆಲವೆರ್ ನಾವು ರಾಜ್ಯ ತಿಂತೆ ಪಂದ್ ಗಾಯನ ಉಂಡತ್ತೆ. ಇತ್ತೆ ರಾಜರು ಏರ್ನಲ್ಲ ತಿನ್ಪುಜೆರ್. ರಾಜರಂತೂ ಇಜ್ಜೆ ಇಜ್ಜಿ. ಪ್ರಜೆಕಲ್ನ ಸಂಪತ್ತನ್ನು ಪ್ರಜೆಕುಲೇ ತಿನ್ನೊಂದುಲ್ಲೆರ್. ಇತ್ತೆದ ರಾಜ್ಯ ಮಸ್ತ್ ವಿಚಿತ್ರವಾದುಂಡು. ಏಪ ರಾಜೆರ್ನ ಪುದರ್ ಸಂಪೂರ್ಣ ಪಿದರ್ದ್ ಪೋಪುಂಡು ಅಪಗ ಕೂಡ ರಾಜಧಾನಿ ಸ್ಥಾಪನೆ ಆಪುಂಡು. ನಿಕುಲು ಇತ್ತೆ ತೆರಿಯೊಂದರು ಒಲ್ಪ ವಿಶ್ವಡು ಶಾಂತಿ ಇಪ್ಪುಂಡು ಅಲ್ಪಗ್ ಪೋ ಎಂಕುಲು ಇತ್ತೆ ಪೋಂದುಲ್ಲ. ಅವು ಸುಖಧಾಮ ಸತೋ ಪ್ರಧಾನ ಪ್ರಪಂಚವಾದುಂಡು. ಎಂಕುಲು ಅಡೆಗ್ ಪೋಯೆರೆಗಾದ್ ಪುರುಷಾರ್ಥ ಮಲ್ತೊಂದುಲ್ಲ. ಜೋಕುಲು ಆತ್ ಪೊರ್ಲಾಯಿನ ಪೊರ್ಲಾದ್ ತೆರಿಪದು ಕೊರೊಡು. ಕೇವಲ ಪಿದೈದ ಆಡಂಬರ ಉಪ್ಪೆರೆ ಬಲ್ಲಿ. ಇತ್ತೆಂತು ಮಸ್ತ್ ಫ್ಯಾಷನ್ ಬತ್ತು ಬುಡ್ತುಂಡು. ಮುಲ್ಪಂತು ಪಕ್ಕ ಬ್ರಹ್ಮಕುಮಾರ ಕುಮಾರಿಯರು ಬೋಡು. ನಿಕುಲು ಬ್ರಾಹ್ಮಣರು ಬ್ರಹ್ಮ ಬಾಬನ ಜೊತೆ ವಿಶ್ವಡು ಶಾಂತಿ ಸ್ಥಾಪನೆ ಕಾರ್ಯವನ್ನು ಮಲ್ತೊಂದುಲ್ಲರು. ಶಾಂತಿ ಸ್ಥಾಪನೆ ಮಲ್ಪುನಂಚಿನ ಜೋಕುಲು ಮಸ್ತ್ ಶಾಂತ ಚಿತ್ತ ಬೊಕ್ಕ ಮಧುರ ಆದುಪ್ಪೊಡು. ಸುರುಕು ನಿಕ್ಲೆಡ ಮಸ್ತ್ ಶಾಂತಿ ಇಪ್ಪುಂಡು. ಪಾತೆರ್ನಲ್ಲ ಸಹ ಮಸ್ತ್ ನಿಧಾನವಾದ ಘನತೆರ್ದ್ ಪಾತೆರೊಡು. ನಿಕುಲು ಮಸ್ತ್ ಗುಪ್ತವಾದುಲ್ಲರು. ನಿಕಲ್ನ ಬುದ್ಧಿಡ್ ಅವಿನಾಶಿ ಜ್ಞಾನರತ್ನದ ಖಜಾನೆ ಜಿಂಜಿದಂಡು. ನಿಕುಲು ಬಾಬಾಗ ವಾರಸ್ದಾರತ್ತೆ. ಬಾಬನ ಕೈತಲ್ ಏತ್ ಖಜಾನೆಲುಂಡೋ ಆತ್ ನಿಕುಲ್ಲ ಸಹ ಜಿಂಜ ನೋಡು. ಇಡೀ ಸಂಪತ್ತೆ ನಿಕಲ್ನ ಆದುಂಡು. ಆಂಡ ಸಾಹಸ ಇಜ್ಜಿ ಪಂದಿತ್ತಂಡ ದೆತ್ತೊಂಡ್ರೆ ಸಾಧ್ಯ ಇಜ್ಜಿ. ದೆತ್ತೊಂಡಕುಲೆ ಶ್ರೇಷ್ಠ ಪದವಿನ ಪಡೆಪೆರು. ಬೇತಕ್ಲೆಗ್ ತೆರಿಪದು ಕೊರ್ಪುನ ಉಮ್ಮಂಗ ಉಪ್ಪೊಡು. ಎಂಕುಲು ಭಾರತನು ಕೂಡ ಸ್ವರ್ಗವಾದ ಮಲ್ಪೊಡಾಪುಂಡು. ಆಯ್ನಿರ್ದವರ ಬಾಬಾ ಅಕಲ್ನಕಲ್ನ ಸಾರಿ ಆಯ್ನಿರ್ದವರ ಬಾಬಾ ಅಮಸರ ಮಲ್ಪೆರು. ಆಂಡಲ ಸಹ ಡ್ರಾಮಾನುಸರಣೆ ಆಪುಂಡು. ಪ್ರತಿಯೊರ್ಲ ತಮ್ಮ ಸಮಯದ ಮಿತ್ತ್ ನಡತೊಂದುಲ್ಲೆರ್. ಬಾಬಾ ಜೋಕ್ಲೆ ಪುರುಷಾರ್ಥ ಮಲ್ಪವೊಂದುಲ್ಲೆರ್. ಜೋಕ್ಲೆಗ್ ನಿಶ್ಚಯ ಉಂಡು. ನಲ್ಲ ಒಂತೆ ಸಮಯ ಉಂಡು. ಎಂಕುಲು ನಾವು ಇಂದು ಅಂತಿಮ ಜನ್ಮ ಆದುಂಡು. ಐದು ಬೊಕ್ಕ ಎಂಕುಲು ಸ್ವರ್ಗೋಡು ಪೋಪ. ಇಂದು ದುಃಖಧಾಮವಾದುಂಡು. ಐದು ಬೊಕ್ಕ ಸುಖಧಾಮ ಆದು ಬುಡ್ಪುಂಡು. ಆಪುನೆಟ್ ಸಮಯ ಅಂತೂ ಪತ್ತುನತ್ತೆ. ಈ ವಿನಾಶದಾಲ ಎಲ್ಯತ್ ಎಂಚ ಪೊಸ ಇಲ್ಲು ತಯಾರಾನಗ ಪೊಸ ಇಲ್ಲುದ ನೆನಪೆ ಬರ್ಪುಂಡು. ಅಂಡವು ಹದ್ದುದ ಪಾತೆರಾದುಂಡು. ಐಟ್ ಸಂಬಂಧಲು ದಾಲ ಬದಲಾಪುಜಿ. ಮುಲ್ಪಂತು ಈ ಪರತ್ ಪ್ರಪಂಚನೆ ಬದಲಾಯರುಂಡು. ಬೊಕ್ಕ ಏರು ಎಡ್ಡೆ ಓದುವೆರು ಅಕುಲು ರಾಜಕುಲೊಟು ಬರ್ಪೆರು. ಇಜ್ಜಿ ಪಂದಿತ್ತನ ಪ್ರಜೆಕ್ಲೆಡ್ ಬರ್ಪೆರು. ಜೋಕ್ಲೆ ಮಸ್ತ್ ಖುಷಿ ಇಪ್ಪುಂಡು. ಬಾಬಾ ತೆರಿಪದೆರು ನಿಕುಲ ಅಯ್ಯೋ ಅಜಿಪ ಜನ್ಮದ ಸುಖವನ್ನು ಪಡೆಪರು. ದ್ವಾಪರೊಡ್ಲ ನಿಕಲ ಕೈತಲು ಮಸ್ತ್ ಕಾಸು ಉಪ್ಪುಂಡು. ಕಡೇಟು ಒಂತೆ ಪಂಡ ಅಲ್ಪ ಸ್ವಲ್ಪ ದುಃಖ ತಿಕ್ಕುಂಡು. ಏಪ ರಾಜರು ಪರಸ್ಪರ ಪೆಟ್ಟು ಲಡೈ ಮಲ್ಪೆರು. ಬಿರುಕುಂಟಾದುಪ್ಪುಂಡು. ಅಪಗ ದುಃಖ ಸುರುವಾಪುಂಡು. ಸುರುಕಂತು ದವಸ ಧಾನ್ಯಲ್ಲ ಸಹ ಮಸ್ತ್ ಸಸ್ತ ಆದುಪ್ಪುಂಡು. ಬರಗಾಲಲ್ಲ ಸಹ ಐದು ಬೊಕ್ಕನೆ ಬರ್ಪುಂಡು. ನಿಕಲ ಕೈತಲು ಮಸ್ತ್ ಕಾಸು ಉಪ್ಪುಂಡು. ನಿಧಾನ ನಿಧಾನ ಅದು ಸತೋ ಪ್ರಧಾನ ತೆರೆದು ತಮ್ಮ ಪ್ರಧಾನತೆಡು ಬರ್ಪರು. ಐನಿರ್ದವರ ನಿಕುಲು ಜೋಕ್ಲಿಗ್ ಆಂತರ್ಯಡು ಮಸ್ತ್ ಖುಷಿ ಉಪ್ಪುಂಡು. ತಾನೇ ಖುಷಿಯಾದ ಉಪ್ಪುಜೆರು ಶಾಂತಿಡ್ ಉಪ್ಪುಜೆರು ಪಂದಿತ್ತಂಡ ಶಾಂತಿಂದಾದ ಸ್ಥಾಪನೆ ಮಲ್ಪೆರು. ಮಸ್ತ್ ಅಂತ ಬುದ್ಧಿಡ್ ಮಸ್ತ್ ಅಶಾಂತಿ ಉಪ್ಪುಂಡು. ಬಾಬಾ ಶಾಂತಿದ ವರದಾನನು ಕೊರ್ರೆಗಾದೆ ಬರ್ಪೆರು. ಏನನ್ನು ನೆನಪು ಮಲ್ಪುಲೆ. ಅಪಗ ತಮ್ಮ ಪ್ರಧಾನ ಆದುಪ್ಪುನ ಕಾರಣ ಶಾಂತ ಆದುಪ್ಪುನ ಆತ್ಮ ಆ ನೆನಪುಡ್ದು ಸತೋ ಪ್ರಧಾನ ಶಾಂತವಾದ ಬುಡ್ಪುಂಡು ಪಂದು ಬಾಬಾ ತೆರಿಪವೆರು. ಆಂಡ ಜೋಕುಲು ನೆನಪದ ಪರಿಶ್ರಮನೆ ಮಲ್ಪುಜೆರು. ನೆನಪುಡು ಇಜ್ಜಂದಿಪ್ಪುನ ಕಾರಣನೆ ಮಾಯದ ಬಿರುಗಾಳಿಲು ಬರ್ಪುಂಡು. ನೆನಪುಡಿತದ್ದು ಪೂರ್ಣ ಪಾವನ ಆಯ್ಜಿ ಬಂದಿತ್ತಿನ ಶಿಕ್ಷಣ ಅನುಭವಿಸೋಡಾಪುಂಡು. ಪದವಿಲ ಭ್ರಷ್ಟ ಆದು ಬುಡ್ಪುಂಡು. ಸ್ವರ್ಗಡಂತು ಪೋಪ ಅತ್ತೆ ಪಂದು ತೆರಿವನೊಡ್ಚಿ. ಪೆಟ್ಟು ತಿಂದು ನಯ ಪೈಸದ ಸುಖವನ್ನು ಪಡೆಪುನವು ಎಡ್ಡೆನೆ. ಮನುಷ್ಯರು ಎಡ್ಡೆ ಪದವಿಗಾದ ತೊಂಜಿ ಪುರುಷಾರ್ಥ ಮಲ್ಪೆರು. ಎಂಚಿನ ತಿಕ್ಕುಂಡ ಅವ್ವೇ ಎಡ್ಡೆ ಪಂದತ್ತು. ನಿಕ್ಲೆಗಾದ ಪುರುಷಾರ್ಥ ಮಲ್ಪಂದು ಉಪ್ಪುನಕ್ಲು ಪಂಡ ಅಕಲೆಗಾದ ಪುರುಷಾರ್ಥ ಮಲ್ಪಂದು ಉಪ್ಪುನಕ್ಲು ಏರ್ಲ ಇಜ್ಜೆರು. ಭಿಕ್ಷೆ ನಟ್ಟುನ ಭಿಕ್ಷುಕೆರ್ಲ ಸಹ ತಮ್ಮ ಕಾಸು ಜಿಂಜ ದೆತ್ತಿದುಪ್ಪೆರು. ಮಾತೆರ್ಲ ಕಾಸುಗು ಕಾಸುದ ಬಾಜಲ್ಡುಲ್ಲೆರು. ಕಾಸುರ್ದು ಪ್ರತಿಯೊಂಜಿ ಪಾತ್ರದ ಸುಖ ತಿಕ್ಕೊಂಡು ಎಂಕುಲು ಬಾಬರ್ದು ಮಸ್ತ್ ಕಾಸನ್ನು ಪಡೆಪ ಬಂದು ಜೋಕುಲು ತೆರಿಯೊಂದೆರು. ಕಡಿಮೆ ಪುರುಷಾರ್ಥ ಮಲ್ತೆರಡ ಕಾಸುಲ ಕಡಿಮೆ ತಿಕ್ಕೊಂಡು ಬಾಬದ ಕಾಸನ್ನು ಕೊರ್ಪೆರತ್ತೆ. ತೆರಿಪವೆರು ಕಾಸು ಇತ್ತಂಡ ಅಮೇರಿಕಾ ಇಂಚಿನ ಕಡೆ ತಿರುಗೊಂದು ಬಲೆ ಆಂಡ ಏತ್ ನೆನಪು ಮಲ್ಪುರ ಸರ್ವಿಸ್ ಮಲ್ಪುರ ಆತು ಸುಖವನ್ನು ಪಡೆಪರು. ಬಾಬಾ ಪ್ರತಿಯೊಂಜಿ ಪಾತ್ರೆಡು ಪುರುಷಾರ್ಥ ಮಲ್ಪವೆರು. ಶ್ರೇಷ್ಠಾದ ಮಲ್ಪೆರು. ಜೋಕುಲು ತಮ್ಮ ಕುಲನು ಪ್ರಖ್ಯಾತ ಮಲ್ಪೆರು ಪಂದು ತೆರಿವೆರು. ಅಂಚೆನೆ ನಿಕುಲು ಜೋಕುಲು ಸಹ ಈಶ್ವರಿ ಕುಲನು ಬಾಬನ ಪುದರ್ನು ಪ್ರಖ್ಯಾತ ಮಲ್ಪೊಡಾಪುಂಡು. ಮೊಕುಲು ಸತ್ಯ ಬಾಬಾ ಸತ್ಯ ಶಿಕ್ಷಕ ಸದ್ಗುರುವಾದುಲ್ಲೆರು. ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬಾ ಶ್ರೇಷ್ಠಾತಿ ಶ್ರೇಷ್ಠ ಸತ್ಯವಾಯಿನ ಸದ್ಗುರುಲಾದುಲ್ಲೆರು. ಇನ್ನೆಲ್ಲ ತೆರಿಪದೆರೆ ಗುರು ಒರಿಯ ಉಪ್ಪೆರು. ಸರ್ವೇರ್ನ ಸದ್ಗತಿದಾತ ಒರಿಯಾದುಲ್ಲೆರು. ಇನ್ನೆಲ್ಲ ನಿಕುಲು ತೆರಿಯೊಂದರು. ನಿಕುಲು ಇತ್ತೆ ಪಾರಸ ಬುದ್ಧಿದಕ್ಲಾದುಲ್ಲರು. ಪಾರಸಪುರಿತ ಪಾರಸನಾಥ ರಾಜರಾಣಿಯರಾದುಲ್ಲರು. ಏತೊಂಜಿ ಸಹಜ ಪಾತೆರಾದುಂಡು. ಭಾರತ ಸ್ವರ್ಣಮಯವಾದಿತ್ತಂಡು ವಿಶ್ವಡು ಶಾಂತಿ ಎಂಚೆತ್ತನು ಪನ್ಪುನ ನಿಕುಲು ಈ ಲಕ್ಷ್ಮೀನಾರಾಯಣನ ಚಿತ್ರದ ಬಗ್ಗೆ ತೆರಿಪೋಲಿ. ಸ್ವರ್ಗಡು ಶಾಂತಿ ಇತ್ತಂಡು ಇತ್ತ ನರಕವಾದುಂಡು ಇಂದೆಟ್ ಅಶಾಂತಿ ಉಂಡು. ಸ್ವರ್ಗಡು ಈ ಲಕ್ಷ್ಮೀನಾರಾಯಣ ರೂಪಿರತ್ತೆ. ಕೃಷ್ಣಗ್ ಲಾರ್ಡ್ ಕೃಷ್ಣೆ ಪಂದ್ ಪನ್ಪೆರು, ಕೃಷ್ಣ ಭಗವಂತೆ ಪಂದುಲ ಪನ್ಪೆರು. ಇತ್ತ ಲಾರ್ಡ್ ಅಂತೂ ಮಸ್ತ್ ಜನ ಉಲ್ಲೆರ್. ಏರ್ನ ಕೈತಲ್ ಹೆಚ್ಚ ಜಮೀನು ಉಪ್ಪುಂಡು ಅಕ್ಲೆಗ್ಲ ಸಹ ಲಾರ್ಡ್ ಲ್ಯಾಂಡ್ ಲಾರ್ಡ್ ಪಂದ್ ಪನ್ಪೆರು. ಕೃಷ್ಣೆ ಅಂತೂ ವಿಶ್ವದ ರಾಜಕುಮಾರ ಆದುಲ್ಲೆ. ಅಪಗದ ವಿಶ್ವಡು ಶಾಂತಿ ಇತ್ತಂಡು. ರಾಧೆ ಕೃಷ್ಣೆರೆ ಲಕ್ಷ್ಮೀನಾರಾಯಣ ರಾಪೆರು ಪನ್ಪುನವು ಏರೆಗ್ಲ ತೆರಿದಿಜಿ. ನಿಕಲ ಬಗ್ಗೆ ಏತೊಂಜಿ ಜನ ಏತು ಪಾತೆರನು ಪಾತೆರುವರು, ಏರು ಪೇರು ಮಲ್ಪೆರು, ಮೊಕುಲಂತೂ ಸಹೋದರ ಸಹೋದರ ಅದು ಮಲ್ಪೆರು ಪಂದ್ ಪನ್ಪೆರು. ತೆರಿಪೋಡು ಪ್ರಜಾಪಿತ ಬ್ರಹ್ಮನ ಮುಖವಂಶಾವಳಿ ಬ್ರಾಹ್ಮಣರು ಮೊಕಲಿಗೆ ಬ್ರಾಹ್ಮಣ ದೇವಿ ದೇವತಾಯ ನಮಃ ಪಂದ್ ಪನ್ಪೆರು. ಬ್ರಾಹ್ಮಣರ್ಲ ಸಹ ಅಕ್ಲೆಗ್ ನಮಸ್ಕಾರ ಮಲ್ಪೆರು. ದಯಪಂಡಾಕಲು ಸತ್ಯವಾಯನ ಸಹೋದರ ಸಹೋದರ ಆದುಲ್ಲೆರು. ಪವಿತ್ರ ಆದುಪ್ಪೆರು. ಐದವರ ಪವಿತ್ರರು ದಾದ ಗೌರವ ಕೊರ್ಪುಜೆರು. ಕನ್ಯೆ ಪವಿತ್ರ ಆದುಪ್ಪನಗ ಮಾತ್ರಲ ಕಾರುಗ್ ನಮಸ್ಕಾರ ಮಲ್ಪೆರು. ಪಿದೈದ ವಿಸಿಟರ್ಸ್ ಬರ್ಪೆರು ಪಂದಿತ್ತಂಡ ನಿಕುಲು ಬ್ರಹ್ಮಕುಮಾರ ಕುಮಾರಿಯರತ್ತೆ. ಮೆಜಾರಿಟಿ ನಿಕುಲು ಕನ್ಯೆಯರಾದುಲ್ಲೆರು ಉಲ್ಲೆರು. ಶಿವಶಕ್ತಿ ಪಾಂಡವ ಸೇನೆ ಪಂದ್ ಗಾಯನ ಉಂಡು. ಇಂದೆಟ್ ಪುರುಷೆಲ ಉಲ್ಲೆರು. ಅಂಡ ಮೆಜಾರಿಟಿ ಮಾತೆಯರ್ನ ಆದುಂಡು. ಐನೆರ್ದವರ ಗಾಯನ ಮಲ್ಪೊಡಾಪುಂಡು. ಐನೆರ್ದವರ ಏರು ಎಡ್ಡೆ ಓದುವೆರು ಅಕುಲು ಶ್ರೇಷ್ಠ ಪದವಿನ ಪಡೆಪೆರು. ನಿಕುಲು ಇತ್ತ ಇಡೀ ವಿಶ್ವದ ಇತಿಹಾಸ ಭೂಗೋಳವನ್ನು ತೆರಿಯೊಂದರು. ಸೃಷ್ಟಿ ಚಕ್ರದ ಬಗ್ಗೆ ತೆರಿಪದ ಕೊರ್ಪುನವು ಮಸ್ತ್ ಸಹಜವಾದುಂಡು. ಭಾರತ ಪಾರಸಪುರಿಯಾದಿತ್ತಂಡು ಇತ್ತೆ ಕಲ್ಲುದ ಪುರಿಯಾದುಂಡು. ಐರ್ದವರ ಮಾತೆರ್ಲ ಪತ್ತರ್ನಾಥ ಪಂಡ ಕಲ್ಲುದ ಸಮಾನ ಆತರತ್ತೆ. ನಿಕುಲು ಜೋಕುಲು ಈ 84 ಜನ್ಮದ ಚಕ್ರವನ್ನು ತೆರಿಯೊಂದರು. ಇತ್ತೆ ಇಲ್ಲಗ್ ಪೋಡಾಪುಂಡು. ಐನೆರ್ದವರ ಬಾಬುನು ನೆನಪು ಮಲ್ಪೊಡು. ಇಂದೆರ್ದೆ ಪಾಪಲು ಕಲೆ ಉಂಡು. ಆಂಡ ಜೋಕುಲ ನೆನಪದ ಪರಿಶ್ರಮನೆ ಪಡ ಮಲ್ಪುಜೆರು. ದಯಪಂಡ ಆಲಸ್ಯ ಉಂಡು. ಅಮೃತ ವೇಳೆ ಲಕ್ಕುಜೆರು. ಒಂಜಿ ವೇಳೆ ಲಕ್ಕಂದ ಇತ್ತಂಡ ಮಜಾ ಉಪ್ಪುಜಿ. ನಿದ್ರೆ ಬರ್ರೆ ಸುರು ಮಲ್ಪು ಆಪುಂಡು. ಕೂಡ ಜೆತ್ತು ಬಿಡ್ಪೇರು. ನಿರುತ್ಸಾಹಿಯಾದ ಬಿಡ್ಪೇರು. ಬಾಬಾ ತೆರಿಪೇರು ಜೋಕುಲು ಇಂದು ಲಡಾಯಿದ ಮೈದಾನತ್ತೆ. ಇಂದೆಟ್ ನಿರುತ್ಸಾಹಿ ಆವೊಚ್ಚಿ ನೆನಪದ ಬಲುರ್ದೆ ಮಾಯದ ಮಿತ್ತು ಜಯ ಪಡೆವಡಾಪುಂಡು. ಇಂದೆಟ್ ಪರಿಶ್ರಮ ಮಲ್ಪೊಡು. ಏರು ಮಸ್ತ್ ಎಡ್ಡೆಡ್ಡೆ ಜೋಕುಲು ಉಲ್ಲೆರೋ ಅಕುಲ್ಲ ಸಹ ಯಥಾರ್ಥ ರೀತಿರ್ದ್ ನೆನಪು ಮಲ್ಪುಜೆರು. ಚಾರ್ಟ್ ದೀವೊನ್ನೆರ್ದವರ ಲಾಭ ನಷ್ಟ ತೆರಿಯುಂಡು. ಚಾರ್ಟ್ ಎನ್ನ ಸ್ಥಿತಿನ ಕಮಾಲ್ ಮಲ್ತು ಬುಡ್ಪುಂಡು ಪಂದ್ ಪನ್ಪೆರತ್ತೆ. ಕೆಲವರೆ ವಿರಳ ಚಾರ್ಟ್ ದೀಪೆರು. ಇಂದು ಸಹ ಮಸ್ತ್ ಪರಿಶ್ರಮ ಉಂಡು. ಮಸ್ತ್ ಸೇವಾ ಕೇಂದ್ರಡ್ ಅಸತ್ಯವಂತೆರ್ಲ ಪೋದು ಕುಲ್ಲುವೆರು. ವಿಕರ್ಮ ಮಲ್ತೊಂದುಪ್ಪೆರು. ಬಾಬನ ಆದೇಶನು ಕಾರ್ಯಡು ಕಣವೊಂದಿಪ್ಪುನ ಕಾರಣ ಮಸ್ತ್ ನಷ್ಟ ಮಲ್ತುನೇರು. ನಿರಾಕಾರ ಬಾಬಾ ತೆರಿಪವೆರೆ ಅತ್ ಸಾಕಾರ ಬಾಬಾ ಪನ್ಪುನವು ಜೋಕ್ಲೆ ತೆರಿದಿನ ಇಜ್ಜಿ. ಜೋಕ್ಲೆ ಕುಡ ಕುಡ ಬಾಬಾ ತೆರಿಪವೆರು. ಜೋಕ್ಲೆ ಏಪ ಅಂಡಲ ಶಿವಬಾಬಾ ಆದೇಶ ಕೊರ್ಪೆರು ಪಂದೆ ತೆರಿಲೆ. ಅಪಗ ನಿಕಲ್ನ ಬುದ್ಧಿ ಅಲ್ಪ ಜೋಡಣೆ ಆಪುಂಡು. ಇತ್ತೆತ್ತೆ ನಿಶ್ಚಿತಾರ್ಥ ಅನಗ ಭಾವಚಿತ್ವನ್ ತೋಜಿಪವೆರು. ಪತ್ರಿಕೆಡ್ಲ ಇಂಚಿನಕ್ಲೆಗ್ ಇಂಚಿಂಚಿನ ಎಡ್ಡೆ ಇಲ್ಲು ಬೋಡು ಪಂದ್ ಪಾಡ್ವೆರು. ಪ್ರಪಂಚದ ಸ್ಥಿತಿ ಎಂಚಿನಾದ ಬುರ್ತುಂಡು. ನಲ್ಲ ಎಂಚಿನಾಪುಂಡು. ನಿಕುಲು ಜೋಕುಲು ತೆರಿಯೊಂದರು. ಮಸ್ತ್ ಪ್ರಕಾರದ ಮತಕುಲುಂಡು. ನಿಕುಲು ಬ್ರಾಹ್ಮಣರ್ನ ಒಂಜಿ ಮತ ಆದುಂಡು. ವಿಶ್ವಡು ಶಾಂತಿ ಸ್ಥಾಪನೆ ಮಲ್ಪುನ ಮತವಾದುಂಡು. ನಿಕುಲು ಶ್ರೀಮತದ ವಿಶ್ವದ ಶಾಂತಿ ಸ್ಥಾಪನೆ ಮಲ್ತೊಂದುಲ್ಲರು. ಐನೆರ್ದವರ ಜೋಕುಲ ಸಹ ಶಾಂತಿ ಪೊಡಾಪುಂಡು. ಏರು ಮಲ್ಪೆರು ಅಕುಲು ಪಡೆಪೆರು. ಇಜ್ಜಿ ಪಂದಿತ್ತನ ಮಸ್ತ್ ನಷ್ಟ ಆಡ್ದುಪ್ಪುಂಡು. ಇಂದು ಜನ್ಮ ಜನ್ಮಾಂತರದ ನಷ್ಟದ ಪಾತಿರಾದು ಐನೆರ್ದವರ ತಮ್ಮ ನಷ್ಟ ಬೊಕ್ಕ ಲಾಭನು ತೂವೊನ್ಲೆ ಪಂದ್ ಜೋಕ್ಲೆ ಪನ್ಪೆರು. ಯಾನ್ ಏರೆಗ್ಲ ದುಕ್ಕೊನು ಕೊರ್ತಿಜತ್ತೆ ಪಂದ್ ಚಾರ್ಟ್ ತೂವೊನ್ಲೆ. ಪಾಪ ತೀರ್ಪವರು ನಿಕಲ್ನ ಈ ಸಮಯದ ಒಂಜೊಂಜಿ ಕ್ಷಣಲ ಸಹ ಅತ್ಯಮೂಲ್ಯವಾದುಂಡು. ಪೆಟ್ಟು ತಿಂದಿ ಬೊಕ್ಕ ತುಂಡು ರೊಟ್ಟಿ ತಿನ್ಪುನ ಮಲ್ಲ ಪಾತೆರದಾನೆ. ನಿಕುಲಂತೂ ಮಸ್ತ್ ಧನವಂತಾಯರ ಇಷ್ಟ ಮಲ್ಪರತ್ತೆ. ಸುರು ಸುರುಕು ಏರು ಪೂಜ್ಯಾದುಪ್ಪೆರು ಅಕುಲೆ ಪೂಜಾರಿ ಆದುಪ್ಪೊಡಾಪುಂಡು. ಅಕಲ್ನ ಕೈತಲ್ ಏತೊಂಜಿ ಕಾಸು ಉಪ್ಪುಂಡು. ಸೋಮನಾಥ ಮಂದಿರನು ಕಟ್ಟದು ಪೂಜೆನೆ ಸುರು ಮಲ್ಪೆರು. ಇಂದು ಲೆಕ್ಕ ಉಂಡತ್ತೆ. ಜೋಕ್ಲೆ ಕೂಡ ತೆರಿಪವೆ. ಜೋಕ್ಲೆ ಚಾರ್ಟ್ ದಿಲೆ ಅಪಗ ಮಸ್ತ್ ಲಾಭ ಆಪುಂಡು. ನೋಟು ಮಲ್ತೊನೊಡು. ಮಹಾತೆರೆಗ್ಲ ಸಂದೇಶ ಕೊರೊಂದು ಪೋಲೆ. ಪೊಕ್ಕಡೆ ಕುಲ್ದು ಬುಡೊಚ್ಚಿ. ರೈಲು ಪ್ರಯಾಣ ಮಲ್ಪುನಗಲ ಸಹ ನಿಕುಲು ಬೇತಕ್ಲೆ ತೆರಿಪಲೆ. ಪುಸ್ತಕನು ಕೊರ್ಲೆ. ಇಂದು ಕೋಟ್ಯಾಂತರ ರೂಪಾಯಿದ ಸಂಪತ್ತು ಪಂದ್ ತೆರಿಪಲೆ. ಭಾರತಡು ಲಕ್ಷ್ಮೀನಾರಾಯಣ ರಾಜ್ಯ ಉಪ್ಪುನಗ ವಿಶ್ವಡು ಶಾಂತಿ ಇತ್ತು ನಿತ್ತೆ. ಬಾಬಾ ಕೂಡ ಆ ರಾಜ್ಯಧಾನಿನ ಸ್ಥಾಪನೆ ಮಲ್ಪೆರೆ ಬೈದೆರು. ಐನೆರ್ದವರ ನಿಕುಲು ಇತ್ತೆ ಬಾಬನು ನೆನಪು ಮಲ್ಪುಲೆ. ಅಪಗ ವಿಕರ್ಮ ವಿನಾಶ ಆಪುಂಡು. ಬೊಕ್ಕ ವಿಶ್ವಡು ಶಾಂತಿ ಸ್ಥಾಪನೆ ಆದುಪ್ಪುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ. ಎಂಕುಲು ವಿಶ್ವಡು ಶಾಂತಿ ಸ್ಥಾಪನೆ ಮಲ್ಪರ ನಿಮಿತ್ತ ಬ್ರಾಹ್ಮಣ ಆದುಲ್ಲ. ಎಂಕುಲು ಮಸ್ತ್ ಮಸ್ತ್ ಶಾಂತ ಚಿತ್ತ ಆದುಪ್ಪೊಡಾಪುಂಡು. ಮಸ್ತ್ ನಿಧಾನವಾದ ಬೊಕ್ಕ ಗಣತೆರ್ದು ಪಾತೆರೊಡಾಪುಂಡು. ರಡ್ಡ್ ಆಲಸ್ಯೊನು ಬುಡ್ದು ನೆನಪುದ ಪರಿಶ್ರಮ ಮಲ್ಪೊಡಾಪುಂಡು ಏಪಲ ನಿರುತ್ಸಾಹಿ ಆಯೆರೆ ಬಲ್ಲಿ. ವರದಾನ, ಪರೀಕ್ಷೆಡ್ ಗಾಬರಿ ಆಯೆರೆಗ್ ಬದಲಾದ್ ಪೂರ್ಣ ವಿರಾಮನ್ ದೀದ್ ಫುಲ್ ಸ್ಟಾಪ್ ಆಪುನಂಚಿನ ಪಂಡ ಫುಲ್ ಪಾಸ್ ಆಪುನಂಚಿನ ಸಫಲತಾಮೂರ್ತಿ ಭವ. ಏಪ ಒವ್ವೆ ಪ್ರಕಾರದ ಪರೀಕ್ಷೆ ಬರ್ಪುಂಡು ಪಂದಿತ್ತುಂಡ ಪೋಡ್ಯೆರೆ ಬಲ್ಲಿ, ಪ್ರಶ್ನಾರ್ಥಕಡ್ ಬರ್ರೆ ಬಲ್ಲಿ. ಇಂದ್ ದಾಯೆಗ್ ಬತ್ತ್ಂಡ್ ಪಂದ್ ನೇನ್ ಯೋಚನೆ ಮಲ್ಪುನೆಟ್ ಸಮಯನ್ ವ್ಯರ್ಥ ಮಲ್ಪೊಚ್ಚಿ ಪ್ರಶ್ನೆ ಸಮಾಪ್ತಿ ಬೊಕ್ಕ ಪೂರ್ಣ ವಿರಾಮ ಅಪಗನೆ ಕ್ಲಾಸ್ ಬದಲಾವಣೆ ಆಪುಂಡು ಪಂಡ ಪರೀಕ್ಷೆಡ್ ಪಾಸ್ ಆಪರ್. ಫುಲ್ ಪಾಸ್ ಆಪುನಕುಲು ಫುಲ್ ಪಾಸ್ ಆಪೆರ್ ದಾಯೆ ಪಂಡ ಫುಲ್ ಪಾಸ್ ಉಪ್ಪುನನೆ ಫುಲ್ ಸ್ಟಾಪ್ ಆಪುನ ಉಪ್ಪುನನೆ ಬಿಂದುವಿನ ಸ್ಥಿತಿ. ತೂವೊಂದಿತ್ತ್ಂಡಲ ತೂವಂದೆಪ್ಪುನವು, ಕೇನೊಂದಿತ್ತ್ಂಡಲ ಕೇನಂದೆಪ್ಪುನವು ಬಾಬಾ ತೆರಿಪಾವುನ ಆತೇ ಕೇನ್ಲೆ. ಬಾಬಾ ಎಂಚಿನ ಕೊರ್ತೆರ್ ಐನ್ ತೂವೊಂದುಪ್ಪೆರ್ಂದಿತ್ತ್ಂಡ ಫುಲ್ ಪಾಸ್ ಆದ್ ಬುಡ್ಪರ್ ಬೊಕ್ಕ ಪಾಸ್ ಆಪುನ ಚಿಹ್ನೆಯಾದುಂಡು. ಸದಾ ಏರುನ ಕಲೆತ ಅನುಭವ ಮಲ್ತೊಂದು ಸಫಲತೆದ ನಕ್ಷತ್ರ ಆದ್ ಬುಡ್ಪರ್. ಸ್ಲೋಗನ್, ಸ್ವ ಉನ್ನತಿ ಮಲ್ಪೊಡು ಪಂದಿತ್ತ್ಂಡ ಪ್ರಶ್ನೆ, ತಿದ್ದುಪಡಿ ಬೊಕ್ಕ ಟಿಪ್ಪಣಿದ ಬಗ್ಗೆ ತ್ಯಾಗ ಮಲ್ಪುಲೆ ಅಪಗ ತಮ್ಮ ಸಂಬಂಧನ್ ಸರಿಯಾದ್ ದೀವೊನುವರ್. ಅವ್ಯಕ್ತ ಸೂಚನೆ, ಸಂಕಲ್ಪ ಶಕ್ತಿನ್ ಜಮಾ ಮಲ್ಪುಲೆ ಶ್ರೇಷ್ಠ ಸೇವೆಗ್ ನಿಮಿತ್ತ ಆಲೆ. ಅಂತ್ಯ ಸಮಯಡ್ ತಮ್ಮ ಸುರಕ್ಷತೆಗಾದ್ ಮನಸ ಶಕ್ತಿ ಸಾಧನವಾದುಂಡು. ಮನಸ ಶಕ್ತಿದ ಮೂಲಕನೇ ಸ್ವಯಂನ ಅಂತ್ಯ ಸುಗಮ ಮಲ್ಪುನ ನಿಮಿತ್ತ ಆವೊಲಿ. ಆ ಸಮಯ ಮನಸ ಶಕ್ತಿ ಪಂಡ ಶ್ರೇಷ್ಠ ಸಂಕಲ್ಪ ಶಕ್ತಿ ಒರಿಯೊರಿಯಗ್ ಲೈನ್ ಸ್ಪಷ್ಟ ಆದುಪ್ಪುಂಡು. ಬೇಹದ್ದುದ ಸೇವೆಗಾದ್ ಸ್ವಯಂನ ರಕ್ಷಣೆಗಾದ್ ಮನಸ ಶಕ್ತಿ ಬೊಕ್ಕ ನಿರ್ಭಯತೆ ಶಕ್ತಿನ್ ಜಮಾ ಮಲ್ಪುಲೆ. ಚ ಓಂ ಶಾಂತಿ.